ಈತ ಕಾರ್ಯಕ್ರಮ ಮಾಡ್ತಿದ್ದಲ್ಲ ಈ ನಾಟ್ಯ ಬರ್ತೇನೆ ಇತ್ತೆ ಈ ಮನೆ ಮಾತ್ರ ನೆನಪು ಬಂಡರ ಚಾವಡಿ ಜೊತೆ ಮರಲ ನನ್ನ ಬಂಡಾರ ಚಾವಡಿ ಕಾಸು ಮಲ್ಲ ಚಾವಡಿ ಅಕ್ಕನ. ರಾಮಕೂರು ನಂದಿಕೃಷ್ಣ. ಸರಿ ಬರ್ತೇವೆ ಸರಿ. ಕಾರ್ಯಕ್ರಮಗಳು ಆತಪ್ಪಲ್ಲ ನಂದ ಕಡೆಯಕಾಲಕ್ಕೆ ನಮ್ಮ ಕಾರ್ಯಕ್ರಮ ನಮ್ಮನ್ನೇ ಹಾಳು ಮಾಡ್ಕೊಳ್ಳಿ. ದೊರತನ ಸುಡಲೆನ್ನು ಬಡತನಯ ಮಗ ಭೋಜರಾಜ ಸುಖಿ ಎಂದು ಕೇಳ್ತಾರೆ ಸಾಕು. ಇಂಚ ಯೋಚನೆ ಬಂತದ್ದು. ಲಕ್ಷ್ಮೀ ರಮಣ ನೈತ ಕಲಹವಾಗಲಿ ನೀತಿಯಾಗಲಿ ಅವು ಐತ ತಿಂತದೆ. ಲಕ್ಷ್ಮೀನಾರಾಯಣ ನೇಯ್ತಾರೆ. ನಿಮ್ಮೆ ಒಂದು ಎಡ್ಡೆ ಆವಡದು ನಿನ್ನ ಏನಿದ್ದ ಗಂಧಯ ಅಭಿಷೇಕ ಏರಿಯಾ ಅಭಿಷೇಕ ಐಶ್ವರ್ಯ ಅಭಿಷೇಕ ಆಯನತ್ಯ ಪಂಡಿತ ಎನ್ನ ದಂಡದ ದಳವಾಯ ಅಭಿಷೇಕನ ಗೊತ್ತು ನಗೇನ್ಯಾನ ಗೊತ್ತುಂಡ ಬಾಬಾ. ಗೊತ್ತಿಚ್ಚ ಶ್ರೀಕಾಂತನ ಗೊತ್ತುಂಡ. ಶ್ರೀಕಾಂತನ ಗೊತ್ತುಂಡು ಬಾಬಾ. ಚೆನ್ನೈ ಸಬ್ರ ಕಪ್ಪು ಇತ್ತ ಗಂಟನಿಗೆ ಕೊಡತ್ ಕಟ್ಪಾಡಿ ತಿಕ್ಕಿ ಎಣ್ಣೆ ಉಣ್ಣೆಗೆ ಅಲ್ಪಡ್ದು ಉದ್ಯಾರ ಹೊಡೆದು. ಎಂದಂಟೆ ಗಂಟೆ ಕಟಪಡಿನ ಇದ್ರೆ ಅವ್ರು ಜಾಸ್ತಿ ಬಾಜೆ ಬರೆಯ ಎಂದಂಟೆ ಗಂಟೆ ಈಗ ಗೊಬ್ಬುದಿಲ್ಲ ಕೋಚು. ಅಂಚೆ ಬರ್ತೇನೆ. ಆಯಲ ದ್ರಾವಿಡ ಭಾಷೆಯ ಮಾತಾಡ್ತಿದ್ದೆ ಆರತ್ಯವನ್ನ ಅಭಿಷೇಕ ನಮಗೆ ಶ್ರೀಕಾಂತನ ಗೊತ್ತಲ್ಲ. ಎನ್ನ ಮೇಕೆ ಗುರ್ತಜ ಅಭಿಷೇಕನ ಬೇಕೆ. ಈ ಬರಿಯ ಬಂತು. ಎನ್ನ ಅಮೇರಿಕ ಮಂಚರ ದೊಡ್ಡ ಮನೆ ಮಾಡ್ತೀನಿ ಐವತ್ತು ಏನ್ ಗೊತ್ತು. ಬುದ್ಧಿ ಆಗ್ತದೆ. ಉದ್ದಾಯ ಬುದ್ಧಿ. ಬಾಜಲ ಬಟ್ಟಂದುಲ್ಲ, ಬಾಜಲ ಬಟ್ಟಂದುಲ್ಲ ರಕ್ಲೇಡೆ ಏರಾಂಡ ಉಲ್ಲಿ. ನನ್ನ ಅಕ್ಲೆ ಬಂದಾಗಲೇ ಬೆಚ್ಚ ಮನೆ ತಮ್ಮ ಪಡ್ಡೆ. ಬಾಲುಗೇನಿರ ಬಮ್ಮಗ ಗೊತ್ತಲ್ಲ. ಅಭಿಷೇಕ ನಮಗೆ ಶ್ರೀಕಾಂತನ ಎನ್ನ ಮಗಳ ಭಾವನಲ್ಲ ಮೋಕೆ ಮಲ್ತಂದುಲ್ಲರು ಮನ್ಪುರಂಚನ ವಿಷಯ ಗೊತ್ತಾದು. ಶ್ರೀಕಾಂತನ ಕರ್ಪಿಲಡೆಯಿದೆ ಎನ್ನ ಮಗಳ ಭಾವನ ನಾಟ್ಯ ಸ್ಪರ್ಧೆಗೆ ಸೋರ್ಪಲಕ್ಕ ಬರ್ತದೆ ಮೂಲ ಬರ್ತದೆ ತಾನೇ ತಾಳ ಇಚ್ಚಿದೆ. ಕನ್ನಡಿಯೇ ಲಕ್ಷ ಗಟ್ಟಲೆ ಜನ ಸೇರ್ತಿ ಅಕ್ಕೈದ ಮುಚ್ಚಲಿಕ್ಕೆ ಕರಿಬುದಿಲಕ್ಕ ಮನಸ್ಸಿನ ಯಾನೆ ದಾನ ಮಲ್ಪುವಾರೆ. ಈರ್ನ ವಿರೋಧಿನ ಮಕ್ಕಳನ್ನು ಗೊತ್ತು ದಾಡ ಕಾಸು ನಾನು ಕೆಲಸ ಇದು ಎಂಟಾನೆ ದಾದ ಮಾಡ್ಕೋರೆ. ಶ್ರೀಕಾಂತನ ಕತ್ತಲಿಗೆ ಮಾಡ್ತೀನಿ ಮಗ ಜೋಪಲಕ್ಕ ಮಾಡ್ತೀನಿ ಎಂಕಲೆ ದಾನ ಅಲ್ಪದೆ. ಎಲ್ತಿನ ಬಣ್ಣಗೆ ಈರ್ನ ಕೈತೆ ಮಾಲ ಮಾಡ್ಬಾರ ಬಿದ್ದನ್ನ ಎಂಕ್ಲೆ ಎಂತ ಮಾಡ್ತೀಯ ಏ ಅಚ್ಚೆ ಮಲ್ಪುರೇನಪುರ ಮಲ್ತದ ದಾದ. ದಾದ ದಾದ. ವರ್ಕಳಾಸುರ ಬಿಟ್ಟಿ ವಾಳ ಮುದ್ಧರ ಮೂಸತಿ. ಕೊನೆಗೆ ಬಾವೆ ಇಂಚಿನ ಬನ್ನಿ ಮಾತೆಲ್ಲ ಸೇರಿದ ಗಿಡ್ಡ ಹುಟ್ಟಿದ. ಬುದ್ಧಿ ಗಿಡ್ಡಿದಾಯ್ತು ಬಾರು ಲೈಕ್ ಕೂತೀನಿ. ಅಂದ್ರೆ ಈ ಮೇಲೆ ಈ ತುಸುಲ ಬಡ. ಕಲೀಲ ಕಲೀಲ ಮಗಲ್ಲ. ಸುವರ್ಣ. ಎನ್ನ ಬದುಕಡು ನಿಶ್ಚಿತನ ದಿನ ಬರು ಒಂದು ಕನಮನಸುಲ್ಲ ಎಂದೇ ಪೋಯಿ ಎನ್ನ ಮೆಕ್ಕೆ ಎಡ್ಡಂತಿನ ಇಲ್ಲಡೆ ಕಂತ ಕುಲ್ಲೆ ನಾಂಡ ಎನ್ನ ಮೆಕ್ಕೆನೆ ಎನ್ನ ಅರಿವು ಕುಸುದು ಕೆರಿಯೆ ನನಲ ಯಾನ್ ಮುಪ್ಪನ ಇತ್ತ ನಾಂಡ ಎಂಕಲ ಎನ್ನ ಮಗಲ್ನ ಬದುಕದ ಆಪತ್ತು ಬರುವಂತ ರಡ್ಡು ಪಾತ್ರೆಲ್ಲ ಇತ್ತು ಐಕ ಬೋಡಾದ ಈ ಊರನೇ ಬಿಟ್ಟು ದೇಶಾಂತರ ಬೋಪು. ಜೋಡಿ ಪಟ್ಟಿಲು ರಾಜ. ಬುಡ್ಡಣ್ಣ ಮಗನ. ನೇತ್ರ ನೇತ್ರ ಆನಿದ ಒಂದು ಕಾರ್ಯಕ್ರಮ ಅಂತೀನಿ. ಕಾರ್ಯಕ್ರಮ ತುವೆಂದಿತ್ತಿನ ಬರೇ ಏನನೇ ಏನು ಮತತ್ವಂತಿನ ಸ್ಥಿತಿಗೆ ಬರ್ತೇನೆ. ಹೌದಾನೆ. ಬೇರೆ ಮದತ್ತದ ಅಲ್ಪನಿ ಬಾಕಿ ಅಕ್ಕ ರಟ್ಟು ದಿನ ಅವೇ ಕಂಡೋಡಿ ಅನ್ನ ಅಣ್ಣಗೆ ಈಗ ಏನೈತಿ ಬುಕ್ಕದನ್ನ ಕಂಡೋಡಿ ಅక్కడ ಬಿಡ್ತು ಹೋಗ್ತಾರೆ ದೊಂಪದಾಗ. ಏನು ಬೇತೆ ಗಾಡಿ ಮಾಡ್ತು ಹೋಯ್ತು ತೊಂಬತ್ತೀನಿ. ಗಾಡಿ ಮದ್ದಿನ ಪತ್ತ ತಪ್ಪಾಡುವುದಿಲ್ಲ ಮಂಗ. ಆಟೋ ಬರಲ್ಲ ನಾಟ್ಯ. ನಿನ್ನ ಭಾವ ಭಂಗಿ, ಹಣಪು, ವಯ್ಯಾರ, ಭಾವ ಭಾವ ಇನ್ನೇನು ಕೂಡ ತುದು ನನ್ನ ತುಳದೇ ಕೂಡ ನಾಡಿಯ ದಾನ ಮಾಡ್ಕೊಂಡು ಆ ಪೊತ್ತನದ ಕಾರ್ಯಕ್ರಮ ಮುಗಿದಾನೆ. ಅಂದಪ್ಪ ಆಯ್ತು ಗೊತ್ತಾ, ಸ್ವಲ್ಪ ಮಾತ್ರ ಬರೆದು ಮಾಡ್ತೇವೆ, ಪೂರಾ ಓದನ್ನು ಹೋಗುವಂತ. ಬೇರೆ ಕಾರ್ಯಕ್ರಮ ಮಾತ್ರ ಓದಿರುತ್ತೆ. ಏನ ಪುದಾರು ಒಲ್ಪೊಂಡು ಈ ಜನ ಇರು ಏತು ಈರನ್ ಈ ಜನ ಉಳಾಯಿ ಪೋತನ ಅಚ್ಚೊಂದು ಮಂಡ ಒಂದ್ರ ಒಟ್ಟು చెప్పು. ಮಧ್ಯರಾತ್ರಿ ತಿಳ್ಕಲಾಕದು ಕಣ್ಣು ಬಿಡಿರ ನಿದ್ರೆ ಕಣ್ಣು ಮುಚ್ಚಿದೆ ನಾಡ್ರೆ ನೇಂದ್ರ ನೇಂದ್ರ ನೇ ಬಡವಡತ್ತೆ ನಿದ್ರೆ ಕಣ್ಣು ನಾಡ್ರೆ ಮಾಡ ಬೇರೆ ಈರೇನಕ್ಕೆ ನಾಟ್ಯ ತುಳುಪುನೆಕ್ ದುಂಬು ಏತು ಜೋಕ್ಲೆಗ್ ನೋತು ನಾವು. ಬೇರೆ ಪರಂದು ತುಂಡ ಪರಂದು ಕೊಡಪುನ ಜೋಕ್ಲೆ ಮತ್ತೆ ನೋಪುನಿಂದ ಲೆಕ್ಕ ಪರಂದು ತಿನ್ಪ ಮಂಗ. ಅವ್ರು ಸೀತಾಪುರ ಬಂದು ನೇರ್ಪುಣ. ಈರ್ನ ನಾಟ್ಯ ತೂಯಿನ ಮನದಲ್ಲಿ ಏತ ಅಂಗಡಿ ದಕ್ಲೆ ನೋತು ನಾವು. ಪರಂದು ದೀಪುಜ ಮಂಗ ದೀಲ ಪರಂದು ನೇಂದ್ರದ ಬಂದೆ ಅವಳು ನೇಂದ್ರ ಬಂತ ಪುದಾರ್ದ ಒಳವರೆ ಇಂಗೆ ಮಾತ ಬುಡ್ಲಿ ಬೇರೆ ಕೋಡೆ ಮೂಲ್ಪ ಪಗೆಲ್ದು ಐದು ಸರ್ತಿ ಬರ್ತದೆ ನಿಜ. ನೇತ್ರ ನಿನ್ನ ನೇತ್ರ ತಪಾಸಣೆ ಇತ್ತಿರತ್ತ ಆಯ್ತು. ನೇತ್ರ ಅಂತ ಬರೆದು ಕೈ. ಅರೆ ಕಣ್ಣು ಬೇಡ. ನಾಲ್ಕು ಸರ್ತಿ ಬರ್ತನೆ. ಬರಲ್ಲ ಕಾರಣ ಉಂಡಿಯ ಕಣ್ಣುಗಾದ ಮಾಯ ಮಾಯ. ಮಾಯ ಮಾಯ. ಧರ್ಮಗತ ತೂಜು. ಏತಿ ಬರ್ಪುನಿ ಹೋಗ್ರು ಬರ್ಪುನಿ ಹೋಗ್ರು ಕಡೆಕ ಐದನೇ ಸರ್ತಿ ಬಣ್ಣದ ಆ ಜನಕ್ಕೂ ಗುರ್ತಾಗ್ಬಿಟ್ಟು ನೀ ಜನಕ್ಕೂ ಡಿ ಕೆ ಬಳ್ಳಿ ಪತ್ತನೇ ಹಾಕನ್ನೆತ್ತ ಬುಕಾರ್ದ ದಮ್ಮ ಬಡ್ದು ಬರ್ತೀನಿ ಜನ. ఆయన ಪೂರ ನಂಬೊಚ್ಚಿ ಕೆಲ ಪೊತ್ತು ಬರ್ತೇನೆ. ಅಂಚ ಅಂಚ ಬೇರೆ ಮಾರಿ ಮುಂದೆ. ಅಂಚಂడి ನಾನು ಉಮ್ಮಡಿತ ಬಂದಾಗ ಬನ್ನಿ ನಂಗೆ ಅಲ್ತು ಪಕ್ಕ ನೇತ್ರ ತುವರಿದಿಕ್ಕಿದ ಇಚ್ಛೆ ತಗೊಂಡು ಕಣ್ಣೇ ತಿರುಗಿ ಈ ಉಲ್ಲ ನಿನ್ನೊಳ ಕೇಳಂಗಿಲ್ಲ ಹೊಲ್ತು ಬತ್ತನ ಈ ನನ್ನ ಒಡೆ ಹೋಗೋಣ ದಾನ ಕಚ್ಚೋಡಿ ಇಂಚಿ ಬತ್ತ ಹೊರ ಬಂದ್ರೋಯ್ಯ. ಈರೆಗೆ ಮಲ್ಲ ನಮಸ್ಕಾರ ಕೊರಡಿ. ಮಲ್ದಿನ ಉಪಕಾರ ಮಲ್ಲೆಂದು ತುರ್ತುಡು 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 ಗುರ್ತದ ಅರ್ಥ ಮಾಡಿ. ತುರ್ತುಡು ಸೊಲುಮೆ ಸಂದಾವೆ ಸೊಲುಮೆ ಸಂದಾವೆ ಮಲ್ತಿನ ಉಪಕಾರ ಮಲ್ಲೆಂದು ಎಲ್ಲಿದೆ? ತುರ್ತುಡು ಸೊಲುಮೆ ಸಂದಾವೆ ಸೊಲುಮೆ ಸಂದಾವೆ ಸೊಲುಮೆ ಸಂದಾವೆ ಆ ಆ ಮಲ್ತಿನ ಉಪಕಾರ ಮಲ್ತಿನ ಉಪಕಾರ ಮಲ್ಲೆಂದು ಇಲ್ಲದೆ ಮಲ್ಲೆಂದು ಇಲ್ಲದೆ. ತುರ್ತುಡು ತುಳುವೆ ಸೌದಾವೆ ತುಳುವೆ ಸೌದಾವೆ ತುಳುವೆ ಸೌದಾವೆ. ನಮಸ್ಕಾರ. ಎಂಚಿನಯ್ಯ? ನಮಸ್ಕಾರ. ನಮಸ್ಕಾರ. ಎಂಚಿನ ಭಾರಿ ಸಂತೋಷ, ಸಂತೋಷ. ಮುರಾನೆ ಕಲ್ಪ ವೇದಿಕೆ ಸನ್ಮಾನ ಮಾಡ್ತಾರೆ ನಿಖಲೇತಾ. ಅಧ್ಯಕ್ಷರು, ಉಪಾಧ್ಯಕ್ಷ, ಅಧ್ಯಕ್ಷ. ಆನೆ ಆನೆ ದೇವರು ನಟ್ಟೊಂದು ನಿಖಲ ರಜ್ಜನಕುಲ ಆ ದೇವಿರ ಕಕ್ಕೆದ ಆಯುಷ್ ಕೊರಡು. ಕಕ್ಕೆದ ಆಯುಷ್ 100 ವರ್ಷ. ಐವಾರಿಗೆ ಐವೈರಿಗೆ. ನಮ್ ಕೈವ ಮತ್ತೆ ಜಿಪ್ಪಾಟ. ಅವರ ದೇವರ ಇಡ್ಡೆ ಮಲ್ಪಾಡು ಯಾರೊಂದು ಆಸೆ ಪಡಿದ್ದೆ ಈ ಸರ್ತಿ ಅಂಡಲ ಭಾವನೆ ಗೆಲ್ಕಾಯಿ ಪತವ ತೊಡಂಕಿ. ಬೆಳಕಾಯಿ ಗಣರ ಭಾವನ ಅಡಿಗೆ ಹೋಗಿ ಅದು ಕೆಂಡ ಕೊರ್ಬುದಿಯ ಬೆಳಕಾಯಿ ತೊಂಬತ್ತು ಬೆಳಕಾಯಿ ಗಣರ ಗೆಲ್ಕಾಯಿ. ಗೆಂದಿನ ಕೈ ಅತಿ ಆ ಭಾವನ ಮಂಡೇಡ ಎಂಚಿನಯೇ. ಆನ ಮಂಡೇಡು ಕುಜಲ. ಮಾತಿರ್ನ ಮಂಡಿಲ್ಲ ಕುಜ ಅಹಂಕಾರ ಯಾನವತ್ತಿ ಗೊತ್ತಿದ್ರಾಲೆ ಎರಡು ದಚ್ಚ ಗೊತ್ತಿದ್ರಾಗಲೂ ನೆಟ್ಟಿಗೆ ಏರ್ಲ ಇಚ್ಚಿ ಬೇತೆ ಅಂತ ಅಲುಗುದ ಅಹಂಕಾರ ಅವೇನೆ ನಿಗಲು ಗಂಕದ ಮುಡಿಯರತ್ತೆ. ಅರ್ಥ ಬಿಡ್ತೀನಿ ಅಂಕ ಏರೆಂಗ ಗೊತ್ತಾಗ್ತೀನಿ. ಹಾ ಯಾನೇ ಮಾರಿಯಮ್ಮ ಬರಕ್ಕೆ ಬಂದಿದ್ದೆ. ಹೇಳ್ತಂದು. ಮಾರಿಯಮ್ಮ. ಮರಿಯಮ್ಮ. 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 ಹಾ ಮಾರಿಕಾಂಬ. ಓ ಮಾರಿಕಾಂಬ. ಅಂತಪ್ಪ. ಜಗದಾಂಬ. ಹಾ. ದುರ್ಗಾಂಬ. ಹಾ. ಕಾಳಿಕಾಂಬ. ಅಂದಿ. ಅಂಬಾ ಅಂಬಾಗದಪ್ಪಗದಪ್ಪಗ ಪರಮೇಶ್ವರ ಅಂಬಾಗದ ಅಂಬಾಗ ಸುಗುಣಂಬಾಗ ಅಂಬಾಗ ಶ್ರೀನಿವಾಸ ಅಂಬಾಗ ಅಂಬಾಗ ರಾಮಕೃಷ್ಣ ಅಂಬಾಗ. ಆಂಡ ದಾದಂದಿ ಯಾನೇ ಈ ಶಕ್ತಿ ಭಾವನೆಗಳು ನಾಟ್ಯಾಡಿಗೆ ಗೆಂಡ ಈಗ ಪೂಜೆ ಪೂಜೆ ಪರಕ್ಕೆ ಸಂದಾವೇ ಇಂಚ ಬಂದಿದ್ದೇನೆ ಹೋದು ಪೂಜೆ ಪೂಜೆ ಒಪ್ಪಿಸದೆ ಬರ್ಪಿನ. ಮಾರಿಯಮ್ಮಗೆ ಬರಕ್ಕೆ ಬಂದ ಬೈಕ್. ನರ್ತನಡು ಗೆಂದಿಯರೇ. ನೀನು ಗೆಂದ ಇಲ್ಲ. ದೇವಿರಿ. ಹೇಳಿ ಬಂದನಿ. ಬಕೈರಿ. ಈ ತೆರೆಯಲ್ಲ ತಪ್ಪು. ಆ? ಈ ಗೆಂದಿನ ಎಂಚ ಎಂಚ ಕಂಪನಿ ಹೇಳ್ತಲ್ಲ. ಆ? ಭಾವನ ಸೋತಿನ ಎಂಚ ಬಂತು ಮುಖ್ಯ. ಅವೇ ಅಲ್ಲಿ ಎಂಚ ಸೋತಲಿ. ನಮ್ಮ ಅರುಣಾಚಲ ಮಲ್ಪುರಪ್ಪ ಭಾವನ ಸೋತಿನ ಹಾ. ಪ್ರತಿಯೊಂದು ಕಡೆ ಗೆಲ್ಪಿನ ಅಂಚಿನ ಭಾವನ. ಹಾ. ಆನಿ ಸೋತಲು ಗಾಯಕಿ. ಎಂಚ ಭಾವನ ಸೋತಿನ ಅತ್ತೆ. ಬಕ ಎప్పుడు ಸೋಪಾಯಿ. ಸತ್ಯ. ಹಾ. ಅವೆಂಚ. ನಾನು ಪ್ರೀತಿ ಮಾಡ್ಬಿಡ ಕೊಡದು ಕರ್ಪಿಲ್ ಹಿಡಿದು ಇರುವತ್ತ ಮೂಜು ಕುತ್ತು ಕುತ್ತದೆ. ಹಾ? ಒಬ್ಬ 13 ಕುತ್ತು ಸೊಂಟೊಡ್ದು ತೀರ್ತಲ 10 ಕುತ್ತು ಸೊಂಟೊಡ್ದು ನಿಂತೀನಿ ಕಣ್ಣ ಕಣ್ಣ ಕಣ್ಣ. ಒರಿಯದ. ಒಬ್ಬ ಬಂಜಿಗೆ ಕುತ್ತನಾಗ ಬಂಜಿ ಬರಕ್ಕ ಇತ್ತುತ್ತ ಪರಿಣತ. ಹಾ. ಮುಖವಾದಾಲ ತಿನ್ನಾಗ ಐತ ಬಿದಾಯಿ ಬತ್ತನ ತುಂಬಿಯ ಕೊಲ್ಲು ನಾಡಿ. ಹಾ. ಶನಿವಾರ ಮಧ್ಯಾಹ್ನ. ಹಾ. ಮಾತ ಅಂಗಡಿ ಬಾಜು ಬರ್ದೆ. ಹ್ಮ್. ಕೊಂಚ ಅಂಗಡಿ ಕೊಟ್ಟು ತನಕ ಬಿದಾಯಿ ಬತ್ತೀವಿ ಕೊಲ್ಲುಲೆನ. ಹಾ. ಕೊಲ್ಲೇರೆ ನೂಲು ಮುಗಿತ್ತು ನಾಜಂತ ಸಮಸ್ಯೆ. ಅದು ಎತ್ತಿರ್ತಿ. ಬೇರೆ ಬಂಡೇರು ಉಂದು ನೂಲು ಉಂದು ನಾಟಿ. ಅಂದಪ್ಪ. ನೂಲು ತ್ಯಾಜಂತ ಚೊರೆ ಇರೋದೊಂದು ಇಲ್ಲ ಕೊಲ್ಲಂದು ಹೊತ್ತುನ. ಹಾ. ಎಂಕುದೆಲ್ಲ ನೂಲು ಮುಗಿತೀನಿ. ಹಾ. ఒక ಅಟ್ಟೋಡು ನಾಟಿನಾಗ ಒಂಜಿ ತಿಂದು ಬಕ್ಕದಾವಲು ಚಿಕ್ಕಡಿ ಆಯ್ತು ನಾಲ್ಕು ಅಟ್ಟ ಒಂಜಿ ಬಿಗಿತ್ತು ಬೂತ ಬಕ್ಕದಾವಲು. ವಾನ ಮರದ ಪಟಾಕಿ ಈ ಅಂತ. ಎಂಚಿನೇ ಬಜ್ಜಿಗೆ ಬಂದಿದ್ದಲ್ಲ. ಎಂಚನೆ ಅವಳು ಏನನ್ನ ನಿಗಲಿ ಗೆಂದಾಯಿರತಿ. ಅಂದಪ್ಪ ಇಂಥ ಭಾವನ ಸೋಪಾಯಿಗೆ ಭಾವನೆ. ಆ ನಿಗುಲೆ ಸೊಪ್ಪಾಯಿ. ಪರ್ಯಾಯವಾಗಿ ಈ ಗೆಲ್ಪನ ಕಾರಣ ಎಂಕುಲೆ. ನಿಗುಲೆ. ಅಂಚದ ಮಾರಿಯಮ್ಮದೇ ಬರಕ ಬಂದ್ಕೊನೆ. ಬಕದಾದ. ಬರಕ್ಕೆ ಎಂಕಲೆ ಕೊರಡು. ಓ ಅಂಚತ್ತಿ. ಅಂಚದ ಮಾರಿಯಮ್ಮಗೂ ಕೊಡ್ಪುನ ಅಂಚಿನ ಪರಕ್ಕೆ ಎಂಕುಲೆ ಎಂಕಲೆ ಕೊರಡ. ಆಪುಜಿ. ಎಂಕಲೆ ಭಕ್ತಿ ಕೊರಡ್ಚ. ಆಪುಡು. ಯಾದ ಕೊರಡಿ. ಅಂಚನ ಯಾಂದನ ಏರ್ಲ ಇದ್ದನ್ನಲ್ಲ ನಿಮೇರ ಅರಸು ಮಗಲಿಯಾನ್ ನಿಗಲಿಗೆ ದಾದ ಬುಡು ಕೇಂಡಿಲೆ ಕೇಂಡೇನೆ ಗೋರು ಗೋರ್ದು ಬರ್ತ ಗೊತ್ತು. ಯಾದ ಕೊರಡಿ. ನಿಕ್ ದುಡ್ಡು ಬೋಡ ಆಟಿ ಆಟಿ ಕೊರ್ವೆ ದುಡ್ಡು ಬೋಡ. ಕಾಸು ಎಂಕ್ ಕಾಸು ಬರ್ಪುಂಗೆ ಏನಂದ್ರೆ ಕಾಸಿಗೆ ಬೆನ್ಪುನಂಗೆ ಮೂಜಿಗೆ ಹಾಕ್ತಾ ಇಲ್ಲ ಕತ್ತೋಜು. ಆ? ಕಾಸು ಎಂಕ ಕಾಸು ಹರಾಮ ಮುಟ್ಟಾಯ ಕಾಯ್ತಿಯಾನು. ಬಚ್ಚ. ದುಡ್ಡು ಎಂಕ ದುಡ್ಡು ಬರ್ಚಪ್ಪ. ಆ? ಮೂಜಿ ಸಾವಿರ ಕೊರ್ತು ಎನ್ನ ಸೇವೆ. ಎಂಚ. ನಿಸ್ವಾರ್ಥ ಸೇವೆ. ಇಂದು ಆ, ಬುಕ್ಕೋ. ದಾಲ ತಿಕ್ಕಾಂದು ಕಾಂಡೆ. ಜನ ಜೆತ್ತಿದ್ದೀರ ಈ ಕಡೆ. ಆ ಸೂರ್ಯ ಮೂವ್ಮೆಂಟ್ ಮಂಡಕ್ಕೆ ಮುಗಿತು. ಅವ್ರಿಗೆ ಫೋನಾಗ ಪಣಂದೆ ಹೋಯ್ತು ಅಕ್ಕದಲ್ಲಿ ಹೆಚ್ಚಾಗಿ ಮಾಡ್ಕೊಂಡು. ಅಂದಪ್ಪ. ಕಾಸು ಬರ್ಚಿ ಬೇಡ ಅಣ್ಣ ಬೇಡ ಅಣ್ಣ ಬೇಡ. ಬಚ್ಚ ಆಂಡಲ ಬಿಡೆ ರಡ್ಡು ಜನ ಬಂಗಾರನೇ ಮುಚ್ಚವೆ. ಬಂಗಾರ ಒಂಜಿ ತುಂಡು ನಾಯಿ ಕೊಡುದು ಬಂಗಾರ ಪಾಟ್ಲಿ. ನಿಮ್ಗೆ ತುಂಡು ನಾಯಿ ಹೋಗಿತ್ತು. ಗುಡಿ ಒಂಜಿ ತುಂಡು ಬಂಗಾರ ಕೊಡುದು ನಾಯಿ ತೆಗೆದು ಪಾಟ್ಲಿ. ನಾಯಿ ಬಂಗಾರ ಮೂಸುದಾಂಡ ತುಂಬ ನಾಯಿ ಮೂಸಲ್ಲ ಬಂಗಾರದ ಕೆಲವು ಪುಂಜನಗಳ ಅಪತ್ತಾರ ಅಂಚತ್ತ ಬಂಗಾರದ 44,708. ಹಾ ತೂತು. ನಾಯಿ ಮೂಸಂದಿನ ಬಂಗಾರ. ಏರಡಿ ಬಂಗಾರ ಇಡ್ಡಿ ಮೇರೆ ಸಂತೆ ಬರುವ. ಬಚ್ಚ ಅಂದಯ್ಯ ನಿಕ್ಕ ಮಣ್ಣು ಬೋಡಯ್ಯ. ಮಣ್ಣು. ಬೋಡ ಮಣ್ಣು ಬೋಡ. ಓವು ಮಣ್ಣು ಮಣ್ಣು. ಕೆಂಪು ಮಣ್ಣು ಎತ್ತು ಕಲಿಪಾಡಿ ಅವು ಕಂಗದ ಮುಂದೆ. ಯಾಕೆ ಭೂಮಿ ಬಡ ಅಂತ ಭೂಮಿ ಇತ್ತಲ ಭೂಮಿನ ಮಾರ್ದು ಬಾಡಿಗೆ. ಇಲ್ಲಿ ಗಟ್ಟಿಯಾ ಅಲ್ಲೇ ಗಾಲ ಬುಚ್ಚಿ ಗಟ್ಟಿ. ಪಕ್ಕ ಈರಾಜು ಅಂಚಿನ ನಮ್ಮ ಮನೆಯಾಗ ಬರ್ಪಂದ ನಾಯಕ ಪಚ್ಚ ಹೊರಬರ್ಚ. ಆವಡು. ಬೇಗ ಬೇಕನ ಹೊರಬರ್ಚ. ಆವಡು. ಅಂಚಿನ ಈ ಬರಬರ್ಚ. ಆ ಕೊರಡು. ಇತ್ತೆ ಎಂಕಲೆ ಅಂಚಿನ ಬೋರ್ಡ್ ಎಂದು ಪನವನಿಗೆ ಗೊತ್ತಾಪ. ಹೆಂಗ್ ಗೊತ್ತಾ? ಪಂಡ ಬರಲ್ಲ. ಪಂಡಕ್ಕೂ ಕಾಲಸಿನ ಮಲ್ತು. ನಿನ್ನ ಕೊಲ್ಲುವುದ ಕೈತಿ ಏನೋ ತಟ್ಟಿದ ಪತ್ತದಿ ಒಂದು ಗಟ್ಟಿ ಪತ್ತದಿ ಬಿಡಿ ವರ ಸುಖ ಬರಿಗೆ. ಓ ದೇವರೇ, ಓ ದೇವರೇ. ಅಯ್ಯೋ ದೇವರೇ, ಮೇಗಲಿ ಎಟ್ಟಿನ ಆದ ಯಾರು ಆಲೋಚನೆ ಬಂತು ಮೇಗಲೆ ಪಾತಿರಿ ಮೇಗಲೆ ಮರಲಿರಪ್ಪ ಮರಲಿರು ಚೀ ಚೀ ಚೀ. ಐಕ್ಯ ಬಂದು ಜೋಡು ಬಾಡೋಡು ಬರೋಡು ಬರಲಿ ಏನ ಮರ್ಲೇರಿಗೆ ಮರ್ಲೇರಪ್ಪ ಅದೊಂದು ದೊಡ್ಡ ಚಿಚ್ಚಿ ಚಿಚ್ಚಿ ಮರ್ಲೇರಪ್ಪ. ಅವಮ್ಮ ಪಾತೆ. ಏಯ್ ಮಾಡಿ ಬತ್ರ ನಿನ್ನ ತಿಗಳ್ದ ಗಟ್ಟ ನಿನ್ನ ನಾಲಾಯ್ಗ ಪರ ಕತ್ತೆ ತೊಂದು ಬಾರಂಜಿ. ಇದಾನೆ ಹೊಸ ಕತ್ತಲಿ ದೊಂಕೆರೆ ಗೊತ್ತಿದೆ. ನಿಂಗೆ ಬರತ್ತ ದೊಂಕು. ಎಂಟು ಪರತ್ತಿ ಎಡ್ಡೆ ಎಂಟು ಪೊಸತ್ತೆ ಅವು. ದಾಂದ ಏಳು ಜನ ನಾಲಾಡಿ ಎಂಕಲ ಪಾತಿರನ ಜಾಗುತ್ತೆ. ನೆಟ್ ಏನು ಇಲ್ಲ. ಅಗತ್ಯ ಇಜ್ಜಿಯ ಯಾ ನಿಗ್ಲ ಎಟ್ಟೆ ನಗಲು ನಿಗ್ಲ ನಿಗ್ಲ ಮರ್ಲಿರದ ಗೊತ್ತಿ ಕೂಡ ಯಾ ನೆಟ್ಟೆ ಉಂಚುವನ ಯಾ ಎನ್ನಾತಿಗೆ ಹೋಗ್ಬೇಕೇನ ನಿಗ್ಲ ನರಮನೆ ರತ್ತಪ್ಪ ಮಾನವ ರೂಪದ ರಕ್ಕಸರಿಯ. ಎಡ್ಡೆ ಅಣ್ಣತ ಮಾನವರಾದ್ರೆ ತೋಟ ಹೋದ 500 ಬಿಡ್ಕ ರೊಕ್ಕ ಸರಿಯಾದ ರಾತ್ರಿ ಆಟ ಹೋದ 500 ಬಿಡ್ಕ 1000 ಸಂಬಳ ಯಾರಿಗೂ. ಆಹಾ, ನರಮನ ರೂಪದ ಪಿಲಿಕಲ ಕಿತ್ತ ಗೊತ್ತಾಗ. ತನ್ನರ ಮನೆ ತೋಟ ಹೋದ 500 ಬಿಡ್ಕ ಪಿಲಿಕುಲದ ಅಂಗಡಿ ಅಂಗಡಿ ಹೋದ 300 300 ಬರ್ತಮ್ಮ. ಅಂಗಡಿ ಅಂಗಡಿ ಈ ಹೋಮ. ಮಳೆ ಗಂಟಾಗಲಿ ಮರ್ಯಾದೆ ಗಂಟಾಗಲಿ ಹಣ ಮೇಲೆ ಗಂಟಾಗಲಿ ನಿಗ್ಲ ಜಗ್ಗಿ ಜನ್ಮಕ್ಕೆ ಮದುವೆ ಬಾಯರೆ ಏನೇ. ಓ ಬಾ ಉಂಟು ಏನ? ಮಾತು ಮಲ್ಲ ಮಲ್ಲ ಬರ್ತದೆ. ಮಾತಾಡಂದೆ? ಸನ್ಮಾನ ಮಾಡ್ತು. ಆ? ಸನ್ಮಾನ ಮಾಡ್కున్నాక ಚಿತ್ತೂರು ಪುಲಿ ಚಿಕ್ಕಣ್ಣಕ್ಕೆ ನಾನು ದಡ್ಡಲ್ದ ಕಾಯ್ಕೊಂಡು. ನಿನ್ನ ಹಣೆ ಬರಕು ಮಣ್ಣು ಬಾರಿ ದಡ್ಡದ ಕಾಯಿ ನಿನ್ನ ಪುಣಕ್ಕೆ ಕಲ್ವ. ಎಂಕಿತ ಗೊತ್ತಾಯ್ತು ಭಾವನಗ ಲಂಚ ಕೊಟ್ಟು ಸೋಪದಿ ಇತನ್ನ ಪೊರ್ಲುಗು ಮರ್ಲಾದಿ ಎನ್ನ ಎದುರು ಬತ್ತರ ಕಲ್ವನಗಲೇ ಯಾನ ಕಲಾವಿದೆ ಕಲಾವಿದರನ್ನ ಯೋಗ್ಯತೆ ಇದ್ರೆ ನಿಗಲ ಹಣೆ ಬರ ಇದ್ರೆ ಅವನ ಅರ್ಥ ಮಾಡ್ಕೊಳ್ಳಿ ನಿಗಲು ಸನ್ಮಾನ ಮಾಡ್ತಾರ ಅಂದ ಒಟ್ಟಾರೆ ಸಾಧಿ ಬಿದ್ದಿನ ತಿಳ್ಕೊಂಡ ಪೊಣ್ಣು ಯಾನ ಆಲೋಚನೆ ಮಾಡ್ಕೊಡ್ಚಿ ಊರ್ದಾರಸುನ ಮಗಳು ಮನಸ್ಸು ಮಂತದ ಆಮೇಲೆ ಲೆಪ್ಪದ ನಡ್ದನ ತಾರಿನ ಕಡ್ಪಾವೆ ಎಂಕ ಸನ್ಮಾನ ಮಾಡ್ತಾರತ್ತ ನಿಗಲ ಸನ್ಮಾನಗೂ ಸೂದಿದ್ದು ಪೋಯಾರೆ ಮಲ್ತಿನ ಸನ್ಮಾನ ಎಲ್ಲ ಪತ್ರ ಮತ್ತು ನಿಗಲ ಸುಂಟು ದಾಕುವೆ ನಾಯಿಲೆ ನಡಪಲೇ ಬಂತಾರೆ. ಒಂಜಿ ಪಣ್ಣకు ಪರ್ರ ಬಂದಿದ್ದಾಳೆ ಪಣ್ಣನ ಕೇಂದ್ರ ಪಳ್ಳಿ ಬಂದಿದ್ದಾಳೆ ನಮ್ಮ ಹೆಂಚಿನ ಕೇಂದ್ರ ನೀನಡ ಒಂದು ಸುಖಕ್ಕೆ ಅಂತ ಹೇಳ್ತೀನಿ ಅವರಿಗೆ ಕೊಡ್ಪಿನ ನಷ್ಟದಾನೆ. ತಕ್ಕ ನಾಚಿಕೆ. ದುಡ್ಡು ಪವ್ವೆ ಈ ಕೆರೆಯನ್ನು ತಪ್ಪು ಇತ್ತೆ ನಿನ್ನ ಸುಖ ಬರೆಯ ಲೆಕ್ಕ ಮಾಡಿ ಅರ್ಥ ಸುಖ ನಿಕ್ಕು ದಿಕ್ಕಿಗೆ ನಿಕ್ಕು ಆಪತ್ತವು. ಪಾಯಸೋಗ ಬಣ್ಣ ಕೈಲ್ದೆಲಕ್ಕ. ಹಾ. ಎಂಕ್ಲೆ ಚೀಪ್ ಆಪುಡು ಕೈಲಿಕ್ಲೆ ಚೀಪ್ ಆಪುಡು. ಈ ಆಪಿನಿ ಬಂದ ಪಿರಪ್ಪ ಬಂದು ಲೆಕ್ಕ ಮಾಡಿ ಅಂದ್ರೆ ನಿಕ್ಕೆಂಚಿನ ಮಲ್ಪರೆ ಸೀರಿಯ. ಕಚ ಅಣ್ಣ ತಿಳಿನ ಪಾತ್ರ ಬಂದಿರೋ. ನಾನು ರಜೆ ಆಯ್ತಾ. ತಿಕ್ಕಿನಲ್ಲಿ ಬಂದ್ರ ಬಂತೀರ ಕನ್ಯೆ ಇವಳನ್ನು ತಿನ್ನದಿರೇ. ಈ ಜನ ಬಣ್ಣ ಒಂದು 25 ಲಾಕಿ ತಿನ್ನಿ. ಆ ನಿರೀಕ್ಷೆ ಮಾಡ್ತಾರೆ. ಬಣ್ಣಗದಲ್ಲ ರಂಪು ತೋರು ಬರಿಯಲ್ಲ ಐತೆ ಮಾತ್ರ ಬೈದಿನ ಅಡೆ ಊಟ ಮುಖ ಕಾರು. ಸಾಕು. ಕಾರ್ ತೋರತವು. ಹಾ. ಕೆಸರು ತಗೊಂಡು ಸಾಗುಜಿ ಮನಸ್ಸುಂಡು ಪೋಪುಚಿ. ಗೊತ್ತಾಗುತ್ತಿ. ನಿಜವಾದ. ಏನ್ ಅನ್ಸತ್ತೆ? ಕಕ್ಕದಾಂಡ ಪುರ ತುದೆ ತೋರ ಒಂಜಿ ಕೊಂಜಿ ತಾವು ಹೋಯ್ರ ಹೋಯ್ರ ಕೋಚ ಅವ ಸೋರಲ್ಲ ಬಂತು ನವ ಅವ ಕೋರಿಗಾಯಿ ಲೆಕ್ಕ ಕೊರಪ್ಪೆ ಆಯ್ತು ಕೊರಪ್ಪೆ ಕೋರಿಗಾಯಿ ನೀರು ಇದ್ದಾರ ಸಂಪರ್ಕ ನೀರು ಇಂದಕ್ಕೆ ಮೂಜು ಕೊಡುವುದು ನೀರು ಲೆಕ್ಕ ಹೋಯ್ಕೆ ಬಂಜಿಗೆ ನೀರು ಲೆಕ್ಕ ಕೊಡವು ಬಂಜಿ ನೀರುಳ್ಳಿ ನಿಮಗೆ ಬೇಡ ಇವಾಗ ನಿಮಗೆ ನೀರು ಎಲ್ಲ ಬೇಡ ನಿಮಗೆ ವ್ಯವಸ್ಥೆ ಮಾಡುವ ಎಂಚ ನಿಮಗೆ ಅಲ್ಲಿ ಉಂಟಲ್ಲ ಪೆತ್ತಕ್ಕೆ ದೂಜು ಗುತ್ತಾರೆ ಗೊತ್ತುಂಟ ಪಶು ವೈದ್ಯರು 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 ಮಾರೆ ಪಂಡಿತರು ಪಂಡಿತರು ಪೆತ್ತಕ್ಕೆ ದೂಜು ಗುತ್ತಾರಲ್ಲ ದೂಜಿ ದೂಜು ಗುತ್ತುದು ಅದೆಲ್ಲಿ ಅದು ಅಲ್ಲಿ ಉಂಟು ಹೋಗಿ ನೀವು ಹೋಗಿ ಮಂಚಕದಲ್ಲಿ ಉಂಟು ಹೋಗಿ ಅಲ್ಲಿ ಅದರಲ್ಲಿ ನಾವು ಹೋಗಿ ಸೇರ್ತಾರೆ ಅಲ್ಲಿ ಒಂದು ಕಟ್ಟೋಣ ಉಂಟು ಅದರ ಕಟ್ಟೋಣದ ಬೆಟ್ಟೆ ಕಟ್ಟಿ ಕಟ್ಟಿಗೆಲ್ಲ ಕಟ್ಟೋಣ ಅದರ ಬೆಟ್ಟೆ ಕಲ್ಲಿ ಕಟ್ಟೋಣದ ಬೆಟ್ಟಕ್ಕೆ ನನ್ನ ಅಲ್ಲ ಮಾರ್ರೆ, ಗಿರೋದ ಮೇಯ ಗಿರೋದ ಮೇಯಲ್ಲಿ ಒಂದು ಹೀಗೆ ತಡಮೆ ಉಂಟು ತಡಮೆ ತಡಮೆ ಅಂದ್ರೆ ದಾಟುದು ಎಂಚಿನ ಬಟ್ಟೆ ದಾಟುವ ತಡಮೆ ಅಲ್ಲ. ಮತ್ತೆ? ಒಂದು ಕರ್ಬದ್ದು ಹೀಗೆ ಉಂಟು ಒಂದು ಎರಡು ಮೂರು ಎತ್ತು ಇತ್ತೆತ್ತರ ಉಂಟು ಹೀಗೆ ಅಂದ ಅಲ್ಲಿ ನೀವು ಹೋದ್ರೆ ನಿಮ್ಮ ಮಂಡೆಯನ್ನು ತಡಂಬೆನ ಎದೆಯಿಂದ ಪಿಂಕಿಸ್ತಾರೆ ಆಚೆ ಪಿಂಕಿಸಿ ಇಬ್ಬರು ಮೂಕಿನಲ್ಲಿನಲ್ಲಿ ಹಿಡಿಯಿತು ನಿಮ್ಮ ಅದಕ್ಕೆ ಓಯ್ ಅದ್ಯಾಕೆ ಮೂಗಿನಲ್ಲಿ ಹಿಡಿದು? ಇಲ್ಲದಿದ್ರೆ ನೀವು ತುಳರು ನಾನು ಕಟ್ಟವ ತುಳರು ಮತ್ತೆ ಒಬ್ಬ ಹಿಂದಿನಿಂದ ಬರೆದು ಹೀಗೆ ಬೆಲಿಯನ್ನು ಪೂಜಿ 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 ಒಂದು ಪಿಂಕಿ ಬೇನಾಗುದಿಲ್ವಾ? ಬೇನೆ ಆಗ್ತದೆ ಬೇನೆ ಆಗ್ಲಿಕ್ಕಿಲ್ಲ ನಿಮಗೆ ನಿಮಗೆ ದೂಜು ಕೂತಿದ್ರೆ ದೂಜು ಬಾಗಬಹುದು ಹೌದು. ನಿಮ್ಮ ಸೂಟ ಇದಪ್ಪ ಅಲ್ಲ. ಅರ್ಧ ಮಾತ್ರ ಸುಂಟ ನಿಮಗೆ ಅದು ಬೇಡ ದೂಜಿ ನಿಮಗೆ ಒಂದೇ ಮಾತ್ರೆ ಕೊಡು. ಹೋಗ್ಯ ಇಷ್ಟು ದೊಡ್ಡ ಮಾತ್ರೆ ಸಿಗ್ತದೆ ಹಾ. ಅದನ್ನು ಮೂನು ಕಣ್ಣ ಮಾಡಿ ಕಷ್ಟ, ಕಷ್ಟ. ஒரு கஷ்டம் நாலு சுபாய்க்கு ಹಾ. இன்னொரு கஷ்டம் மத்தியானம் நாலு சுபாய்க்கு இன்னொரு கஷ்டம் மற்ற நாள் ராவில குடிச்சு ಎಂಕ್ ಅಡ್ಡಿಯಾರು ಒಂಜಿ ಪದ ಬೇಡ ಹೌದಲ್ಲ ನಮಗೆ ಮಾತ್ರೆ ಕುಡಿದ್ರೆ ಉತ್ನ ಆಗ್ತದೆ ನಾಳೆ ಬೊಂಡಕ್ಕೆ 35 ಯಾರು ಕೊಡುದು ನಿಮ್ಮ ಅಮ್ಮಲ್ಲಿ ಇದ್ದಾನಲ್ಲ. ಯಾಕ ಅವ ಪೂರೇ ಮಾರೆ ಅಲ್ಲ ಅದೇ ನಿಕ್ಲ ಅಮ್ಮೆ ಬಗ್ಗೆ ಒಂಜೇ ಇದೆ ಯಾರು ಮಾರ್ರೆ ಎನ್ನ ಮಗಳನ್ನು ಗೊತ್ತಿತ್ತದ ಆ ಸೆರಂಗ ಕೈಪಾಡಿ ಗೊತ್ತಿರ್ತದೆ ಕೈ ಪಾಡಿ ದಾನೆ ಆಡ್ಬಾರ್ದು. ಈ ಎಂಕ್ಲೆಗಾನಿ ನಾಮ 20 ಲಕ್ಷ ಬಾಡ್ನಾಗ ಏನ್ ಪಂತೆ ಗೊತ್ತುಂಟು? ಎಂಚ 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 ಪುಂಡಿ ಎಂಕ್ಲ ಮಾಡ್ದನ ಗೊರಿಯಂದ ಗುಡಿಯೇರ್ನೇ ಬುಡಯಾವ ಅಂದ ಮಗ ಕೊರಿಯರ ಅವಕಾಶ ಸಿಕ್ಕಿತು ಆ. ಕೊರಿಲಿಕ್ಕೆ ಹೋಯ್ತು ದಕ್ಕಿ ಜನ ಏತು ಏತು 10 ಕೋಟಿ ಜನ ಯಾರು ಇರುವ ತತ್ವ ಅಲ್ಲೊಂದು ಉಂಟು ಮಲೆ ಇರುವ ಹಾ. ಐಕ್ ಸೇರ್ಸದಿರುವ ಅಂತ ಗೊತ್ತು. ಹಾ. ಈ ಅಮ್ಮ ಹೌದಾನೆ ಕುತ್ತಿಯ ಕುತ್ತಿಯ ಆಗ ಸರಿ ಕೇಳ್ಕ. ಯಾರು ಸರಿ ಬರೀರ ಇದ್ದ ಬರೀರ ಬರೀರ ಎಲ್ಲಿಯ ಕಡೆಗಲ್ಲದ ಬಿಟ್ಟು ಮೊಳಗುವ ಕಣ್ಣಿಡಿಯಿಲ್ಲ ಬರ್ಲೆ ಕಂಚಿಗೆ ಬಿಡು ಈ ದಾರಿ ಕಟ್ಟಿ ಮುಡುಂಬ. ಕೇರಳ ಎಣ್ಣೆ ಪೂಜಾರಿ ಪೂಜೆ ಲಕ್ಕಿ ಲಕ್ಕಿ ಏ ಲಕ್ಕ ಬಾಯಿ ಗೊತ್ತಿತ್ತು ಎತ್ತಿದೆ ಕರ್ಲು ಬುಕ್ಕ ಕೂಡ ನಿಂಗೆ ಎಂತ ಜೀಪ್ ಎಂತ ಚೀಪ್ ಎತ್ತರೆ ಮೀಟ ಇದ್ದೀನಿ ನಾ ಕರ್ಲು ಪರಸಿ ನೀರ್ಚಿನೆ ಪೂಜಾರಿ ಭುಜಾಲ ಬಂದ್ರೆ ಸೀರಿಯಸ್ ಅದ ಕಲ ಹಿರಿಯ ಸದತ್ತ ಒಮ್ಮೆ ಸೈ ಅಂತ ದೆಪ್ಪಾವಜಿನ ಬಿಡ್ತೀನಿ ಏನಮ್ಮೆ ಎಣ್ಣಮ್ಮೆ ಅಮ್ಮೇರು ಸೈನಾಗ ಮಾತಿರಲ್ಲ ತಿಪ್ಪಿರ ಮಾತಾಡೋ ದೆಪ್ಪುಜಿ ಕೊಂಜ నాకు ದೆಪ್ಪಾಯರ ವೇದಂ ಪಾತೇರೋ ಪಾತೇರೋ എന്നದಾಗಿ ಅಂದೆ ಪರ ಪೊಣ್ಣು ಬಂಡ ದಾನೆ ಪರ ಪೊಣ್ಣು ಪ್ರಾಯ ನಾನು ಅವೇನು ಬಣ್ಣ ಹತ್ತುಮೆ ಅರಡಕ್ಕೆ ಪರನಾರಿ ಪರನಾರಿ ಬಣ್ಣ ಆ. ನಿಜ ಬಡು ಪರ ಮಾರಿಗೆ ಅಂಚಕ್ಯ ಪರತ್ತು ಮಾರಿ ಬರಸೆ ಬಟ್ಟೆ ಕೊಂಚ ಬುದ್ಧಿಯಡೆ ಏಮೆದಲ ಕೋಂಡ ಮುಸುಂಟು ಅದೇ ಪರನಾರಿ ಬನ್ನೆ ಪರನಾರಿ ಬನ್ನಿ ನೀನ ಪರನಾರಿ ಅಂಡ ಪ್ರಾಯದ ಬಣ್ಣ ಬೇತೆ ಕಲ ಇಲ್ಲದ ಪೊಣ್ಣು ಹಾ ಬೇತೆ ಇಲ್ಲದ ಪೊಣ್ಣು ಬಂಡ ಪೊಂಜಿನಕ್ಕೆ ಏ ಅಂಚತ್ಯ ಬೇತೆ ಇಲ್ಲದ ಅಪ್ಪೆ ತಂಗಡಿ ಹಾ ಅಪ್ಪೆ ತಂಗಡಿ ಆ? ಅಪ್ಪೆ ತಂಗಡಿ ಈ ಪೆದಂಗಡಿ ಅಪ್ಪೆ ತಂಗಡಿ ಅಪ್ಪೆ ತಂಗಡಿ ಉರಿಯನ ಅಪ್ಪದಾಂಡಗೆ ನಮಕ್ ಇಂಚಿನ ಅವಳಕುಲು ಎಂಚಿನವಳು ಅಕ್ಲಿನ ವಾ ಗೌರವ ಸ್ಥಾನ ನಮ್ಮ ತೂರು ವಾಸನ ನಿಕೋದಿಲ್ಲ ಆ ಗೌರವ ತೋರೆ ಆ, ಎಂಚ ಎಷ್ಟ್ರ ನಾರ್ಯಂತೆ ರಮಂತೆ ಏನಿಲ್ಲ ಮಕ್ಕಳು ಏನು ನಿನ್ನ ತಿಚ್ಚಮ್ಮೆ ಹೊಟ್ಟೆ ತಿಪ್ಪ ನಿನ್ನ ಎತ್ರು ನಾರಿಯಸ್ತು ಎಷ್ಟ್ರ ನಾರ್ಯಂತು ರಮಂತು ಅಜ್ಜ ಎಷ್ಟ್ರ ನಾರ್ಯ ನಿನ್ನೊಂದು ವಿಷಯ ಕೇಳಿದ ನೀಕು ಗೋಡಿ ಪೂಜೆ ಏಪ ಮತ್ತು ಸ್ಕೂಮಂತ ಮಾರ ದಾದ ಅವಸ್ಥೆ ದಾದ ಮಾರ ನಿನ್ನ ಸೊರಕುಲ ತಿದ್ದಾಕುಜ ಈ ಬೈನಿ ನಿಂಪ ನಾನು ಮಣ್ಣಿ ಹೋಯಿನಿ ತಿನ್ಬೇಕು ಈ ನೊಪ್ಪು ಉಣಾಸು ಊಟ ಈ ವೈನಿ ವೈನಿ ಬರ್ತೀನಿ ಒಯ್ದು ನೀರು ಬರ್ತೀನಿ ಬೆಚ್ಚ ನೀರು ಬೆಚ್ಚ ನೀರು ಯಾವ ಮಾರ್ರೆ? ನಿನ್ನ ದೊಂಡಿ ಕೊಂಚ ತಿಡ್ಲಿದ ಹಾಕ್ಬಿಡ್ತಾನೆ కొంచెం ఏత్తు సాప ಸೊರಲ కొంచెం సాపదినాಥ ಆಶೀರ್ವಾದ ಆಯುಷ್ಯ ಜಾಸ್ತಿ ಅಂತ ಅವ್ರು ನಾಲ್ಕು ದಿನ ಬದುಕ್ರೆ ಏಯ್! ಅಂದಮೆ ಸಾದಿ ಬೀದಿಲಿ ಹೋಗುನ ಬಂದು ಕೈಬಾಡ ఇంకొక ఇల్లడే కైపాడు ఆపులేరా ಓಪನ್ ಓಪನ್ ಬಲ ಓಪನ ನಾನಾರ್ದು ಮಿತ್ತಿಂಚಿನ ಬೇಲೆ ಮಲ್ಪುನ ಓಲ ಅಂಡಲ ದಿವ್ಯರ ಕಿಂಡ. ಬುಡಿಯೆ ಆ? ಬುಡಿಯೆ ನಿನ್ನ ಜೀವನದೊಂದು ಹೊಸತ್ತು ತಿರು ಆ? ತಿರು ತಿರುವು ತಿರು ತಿರು ತಿರುರೋಸು ತಿರ್ಕೋಸಿಯ ತಿರ್ಕೋಸ್ ಏ ತಿರ್ಕೋಸ್ ತಿರ್ಕೋಸ್ ಆವಡು ಗೊತ್ತಾಡ ಹೊಸತ್ತು ಹಾ ನನ್ನರ್ದು ಮಿತ್ತಿಂಚಿನ ಬೇಲೆ ಮಲ್ಪುನ ಓಲ ದಿವ್ಯರ ದಿಕ್ಕೆಲ್ಲ ಬಂದು. ಅಣ್ಣ ಆಟಾಡ. ಇದು ಏನು ಗೊತ್ತಾಯ್ತು ಯಾರು ಹೇಳಿದ್ದು ಗೊತ್ತಾಯ್ತಾ ಅಭಿಷೇಕ್ ಆ? ಹಾ. ಅಭಿಷೇಕ ಹಾ. ಇವ ಯಾರು ಗೊತ್ತಾಯ್ತಾ ಇವ ಇವ ಇಲ್ಲ ಮಾರ್ರೆ ನಮ್ಮ ಅಭಿಷೇಕ ನಮ್ಮ ಅಭಿಷೇಕ ಅಭಿಷೇಕ ನಮ್ಮ ಐಶ್ವರ್ಯನ ಗಂಡ ಇಲ್ಲ ಬೋಲ್ತುಕೊಂಡು ಪುಚ್ಚ ಕಣ್ಣಿನ ಅವಳು ಇಲ್ವಾ ಅವಳು ಅವಳ ಕಂಡನಿನ ನಿನಗೆ ಗುರ್ತುಂಟ ಇವ ಇವ ಮರಣ ಸಂಗತಿ ಆಗ್ತದೆ ಅಣ್ಣ ತಾನೆ ಇದು ಅಭಿಷೇಕ ಅಂದ್ರೆ ಐಶ್ವರ್ಯಕ್ಕ ಕೂಡ ಬಂಜಿನ ಗಂಡ.